Andalabeedu ಕೀರ್ತಿಶೇಷ ಗೋಪಾಲ ಕಾವೇರಿನ ಧರ್ಮಪತ್ನಿ ಸಾಂತ್ಯ ಗಡದ ಗುತ್ತದ ಶ್ರೀಮತಿ ಗುಲಾಬಿ ಕಾವೇರಿನ ಸದ್ಗತಿದ ಉತ್ತರ ಕ್ರಿಯೆಲು ಸೋಮೇಶ್ವರ ಶ್ರೀ ಸೋಮನಾಥ ದೇವಸ್ಥಾನಡು ಶನಿವಾರ ಮಧ್ಯಾಹ್ನ ನಡೆತನು. ಸೋಮೇಶ್ವರ ಶ್ರೀ ಸೋಮನಾಥ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ಸಾಂತ್ಯ ಗಡದಗುತ್ತದ ಬಿ ರವೀಂದ್ರನಾಥ ರೈಕುಲು ಪಾತೆರೊಂದು ಶ್ರೀಮತಿ ಗುಲಾಬಿ ಕಾವೇರು ಸಾಂತ್ಯ ಗಡದಗುತ್ತುಗು ಯಜಮಾನಿಕೆದ ಸ್ಥಾನಡಿತದು ಮಾತೆರೆಗಳ ಮಾರ್ಗದರ್ಶಕರಾದಿತ್ಯರು ಪಂಡಿದು ನುಡಿ ನಮನ ಸಂದಾಯರು. ಮಾಂಗಣದೇವರೇ, ಸ್ವಾಮಿ ಸೋಮನಾಥ ಶಾಸನ ಕಂಡವರು ನಮ್ಮ ಸೇರಿನ ವಿಷಯ ಮಾತಾಗಲಿ ಗೊತ್ತಿತ್ತು. ಸಾಂತ್ಯ ಗಡದ ಗೊತ್ತು ಒಂದು ಪ್ರತಿಷ್ಠಾನ ಮನೆತನದ ಹಿರಿಯ ಚೇತನ ಶ್ರೀಮತಿ ಗುಲಾಬಿ ಕಾವ ಎಂಗ್ಲ ಇತ್ತರ ಯಜಮಾನಿ ಎಂಗ್ಲ ಗಡದ ಗೊತ್ತದ. ಅದು ದೇವರ ಪಾದ ಸೇರ್ತು ತನ್ನ ಮಗನಿಗೆ ಬೊಂಬೆ ಹೋಗ್ಬಿಟ್ಟಪ್ಪ. ದೇವರ ಪಾದ ಸೇರ್ತು ಇನ್ನು 13ನೇ ದಿನ ಆರ್ನ ಸದ್ಗತಿ ಉತ್ತರ ಕ್ರಿಯೆ ಬೊಕ್ಕ ಈ ಕ್ಷೇತ್ರಡೆ ಅವಳೊಂದು ಅರೆಗೆ ಒಂಜಿ ಅಭಿಲಾಷೆತಿನ ಐತ ಪ್ರಕಾರ ಆರ್ನ ಜೋಕ್ಲಿ ಈ ಕ್ಷೇತ್ರಡೆ ಆರ್ನ ಉತ್ತರ ಕ್ರಿಯೆ ಮಂತದೇರೆ. ಶ್ರೀಮತಿ ಗುಲಾಬಿ ಕಾವ 1939ನೇ ಇಸ್ವಿಡ್ ಕಾದಂಬಾಡಿ ಗಣಪ ಪಕ್ಕಲ ಬೊಕ್ಕ ಸಾಂತ್ಯ ಕಡದ ಗೊತ್ತು ಕಮಲಾ ಪಕ್ಕಲ ಮಕ್ಕಳ ರಡ್ನೇ ಮಗಳಾದ 1957ನೇ ಇಸ್ವಿಡ್ ಜನ್ಮ ತಾಳಿದರು. ಹುಟ್ಟು ಆಕಸ್ಮಿಕ, ಸಾವು ನಿಶ್ಚಿತ ಮನ್ಪುನಂಚ ಮಾತ್ರ. ಆಂಡ ಹುಟ್ಟು ಸಾವು ನಡುವೆ ನಮ್ಮ ಜೀವನ ಸಹ ನಮ್ಮ ಬದುಕಿಂಚ ಸಾರ್ಥಕ ಬದುಕು ಬದುಕದ ಒಂಜಿ ನೆಕ್ ಗುಲಾಬಿ ಕಾವ ಆದಂಜಿ ಒಂದು ದಯಾನಂದ. ಗುಲಾಬಿ ಕಾವ 1950ನೇ ಹುಟ್ಟಿ ಬೊಕ್ಕ ತಮ್ಮ ವೈವಾಹಿಕ ಜೀವನವನ್ನು ಸಾವಿರದ ಸಾವಿರದ ಒಂಬೈನೂರ ಮುಪ್ಪತ್ತೆಂಟು ಜನ್ಮ ತಾಳಿದ ವೈವಾಹಿಕ ಜೀವನವನ್ನು 1957 ಪದವು ಮೇಗಿನ ಮನೆ ಅಂಡಾಲ ವೀಡು ಗೋಪಾಲ ಕಾವ ಪನ್ಪುನಾರೆನ್ ವೈವಾಹಿಕ ಜೀವನ ಮದ್ಮೆ ಆದ್ ರಡ್ಡು ಜೋಕುಲು ಗಣೇಶ್ ಕಾವ ಬೊಕ್ಕ ಪ್ರಭಾವತಿ ಪನ್ಪುನ ರಡ್ಡು ಜೋಕುಲು, ಮೂರು ಜನ ಮೊಮ್ಮಕ್ಕಳು, ನಾಲ್ಕು ಜನ ಮರಿಮಕ್ಕಳ ಮಕ್ಕಳ ತುಂಬು ಸಂಸಾರನ ನಡಪಣಂಚಿತ್ತಿನ ಒಂದು ವ್ಯಕ್ತಿತ್ವ. ಆರ್ನ ಬದುಕು ಬೊಕ್ಕ ಸಾಧನೆ ಬಾರಿ ದಾದ ಪಂಡ ಬಾರಿ ಮಲ್ಲೊಂದು ಯಕ್ಷಗಾನ ಆಗ್ತದಾಗಿ ಅವು ಆರ ಆರ್ನ ಅಮ್ಮೆರೆಡ್ಡಿ ಆರೇಗ್ ಅಂದು ಬೈದ ನಾವು ಹೆಚ್ಚಿನಾಗ್ಲಿ ಗೊತ್ತು ಬಂದು ಆರ್ನ ಮಗೆ ಗಣೇಶ್ ಕಾವೆಲ್ಲ ಎಡ್ಡೆ ಯಕ್ಷಗಾನ ಆಗ್ತದಾರಿ. ಐದನೇ ಆರ್ನಂಜಿ ಭಾಳ ಸಾರ್ಥಕ ಜೀವನ. ಆರೆಗ್ ಕುಟುಂಬದ ಕುಟುಂಬ ಮಟ್ಟ ಆದ ಪ್ರೀತಿ, ಕುಟುಂಬದ ಒಂಜಿ ಪಾಪದ ಜೋಕ್ಲ, ಪೊಣ್ಣು ಜೋಕ್ಲ ಮದ್ಮೆಗವಳ ನೆಂಕವಳ ಭಾರಿ ಸಹಕಾರ ಮಾತ್ರ. ಕುಟುಂಬದ ಇಡೀ ಕ್ಷೇತ್ರದ ಜೀರ್ಣೋದ್ಧಾರ ಪಂಡ ದೈವದ ಗಂತ ಭಾರಿ ಅಜೀರ್ಣ ಜೀರ್ಣೋದ್ಧಾರ ಮಾಡ್ತಾರೆ. ಭಾರಿ ಆದ ಐದು ಮುತುವರ್ಜಿ ಮಲ್ಪುನಾರು ನಮ್ಮ ಗುಲಾಬಿ ಗುಲಾಬಿ ಆಗಿ. ಬೊಕ್ಕ ಐದನೇ ತಾರೀಕು ಈ ಕುಟುಂಬದ ಒಂದು ಜಾಗ ಕೂಪಿಟ್ಟಿತ್ತು. ಆಮೇಲೆ ಒಂದು 30 ವರ್ಷ ಹೋರಾಟ ಬಂತದೆ. ಆ ಜಾಗ ಮುನಿಪಾದ ದೈವ ಕೊರಡು ಮಲ್ಪುನಂಚಿತ್ತು ಒಂಜಿ ಒಂದು ಅರೆಗೆ ತುಂಬು ಒಂಜಿ ಮನಸ್ಸು ಬಟ್ ಖರ್ಚು ಬರ್ತಾರೆ. ಖರ್ಚು ಬಂದ ನೋರಿಪಾದ ಒಂದು ದೈವದ ಚಾಕರಿಗೆ ದೈವದ ಇಂಚಿನ ಅವನ ಮಾತು ನಿಕ್ಲ ಅವನ ಆಯ್ನ ಒಂದು ಆಯ್ತು ದುಡ್ಡು ನಿಕ್ಲು ಡೆಪಾಸಿಟ್ ಮಾಡ್ತದೆ. ದೈವದ ಚನ್ನೇನು ಮನ್ಪೇರೆ ನಿಕ್ಲು ಮನ್ಕೊಡು ಬಂತು ಒಂಜಿ ಭಾರಿ ಆಗ್ತದೆ. ಇನ್ನು ನಾವು ಕಾರ್ಯ ಅರ್ಥ ಉಂಟು. ಆ ಕಾರ್ಯ ಎಲ್ಲ ಆ ಅಭಿಲಾಷ ಲೆಕ್ಕ ಪೂರ್ಣ ಅವಡೊಂದು ಈ ಸಂದರ್ಭ ಪನ್ನೊಂದು ಇನಿ ಅನ್ನ ಅರೆಗೊಂಜಿ ಮನೆ ದೇವರು ದುರ್ಗಾ ಪರಮೇಶ್ವರನಲ್ಲ, ಮಾಂಗಣ ದೇವರ ಬಾರಿ ಪ್ರೀತಿ. ಏಪಾಲ ಬರೋದು ಪೇರು ಅರೆಗೆ ದೂರಡಿತ್ತನಲ್ಲ ಇಡೀ ಕೆಟ್ಟಗೆಲ್ಲ ಒಂದು ಇತ್ತಂದ್ರೆ ಇಡೀ ಬದುಕುಣ ಎಂತ ಪಾತ್ರೆ ಹೋಗುಣ ದಾದಾ ಒಂಜಿ ಕಾಣಿಕೆ ಹೋಗುಣ ಅಂಚಿತ್ತಿನ ಒಂಜಿ ವ್ಯಕ್ತಿತ್ವ ಆರೆ. ಇನ್ನೇನು ಎಂಕ್ಲೆನ್ ಪೂರ ಕುಡ್ದು ದೇವರ ಪಾದ ಸೇರ್ತೇವೆ. ಅರೆಗೆ ಒಂಜಿ ಆಸೆ ಇತ್ತು ಬಣ್ಣ ಮಾಗಣ ಕ್ಷೇತ್ರಡೆ ಅದನ್ನ ಒಂಜಿ ಸಾವು ಉತ್ತರ ಕ್ರಿಯೆ ಅಲ್ಲ ಅವಳೊಂದು ಅಂಚನೆ ಜುಕ್ಕಿ ಸೇರ್ತೀನಿ. ಅದನ್ನ ಸದ್ಗತಿ ಅದನ್ನ ಉತ್ತರ ಕ್ರಿಯೆ ಕ್ಷೇತ್ರ ಮಾಡ್ತಿದ್ದೇವೆ. ಅದನ್ನ ಆತ್ಮ ದೇವರ ಶಾಂತಿ ಕೊರಡು ಪಣ್ಣು ಈ ಸಂದರ್ಭ ಒಂದೊಂದು ಒಂಜಿ ನಿಮಿಷದ ಮಾತಿನ ಸೇರ್ಲಾಕ ಒಂದು ನಿಮಿಷದ ಮೌನ ಪ್ರಾರ್ಥನೆ. ಓಂ ಶಾಂತಿ, ಓಂ ಶಾಂತಿ, ಓಂ ಶಾಂತಿ. ಶ್ರೀಮತಿ ಗುಲಾಬಿ ಕಾವೇರಿನ ಜೋಕುಲು ಗಣೇಶ್ ಕಾವ ಅಂಡಾಲಬೀಡು, ಶ್ರೀಮತಿ ಪ್ರಭಾವತಿ ಶೆಟ್ಟಿ ಬೊಕ ಇಲ್ಲದಕುಲು, ಬಂಧು ಮಿತ್ರೇರು ಮಲ್ಲ ಸಂಖ್ಯೆಡು ಕಾರ್ಯಕ್ರಮಡು ಪಾಲು ಪಡೆದಿತ್ತೇರು.